ಹಲೋ ನಮಸ್ಕಾರ ಮಾತಿರೆಗ್ಲ ಎಂಕುಲು ಇನಿ ಉಡುಪಿಗೆ ಪಿದಾಡೊಂದುಲ್ಲ ಸಿಂಪಲ್ ಆದ್ ರೆಡಿ ಆತೆ ಸಿಂಪಲ್ ಸಾರಿ ತುತ್ತುದು ಒಂಜಿ ಇಲೊಕ್ಕೆಲುಂಡು ಅಂಚಾದ್ ಯಾನ್ ಪಾರ್ದಿನ ಸಾರಿ ದ ಬ್ಲೌಸುನು ಮೇರೆ ಪೊಲ್ದಿನಿ ಸೊ ಅಂಚಾದ್ ಅವೊಂಜಿ ಅಡೆ ಪೋದಿಪ್ಪುನಗ ಒಂಜಿ ವಿಡಿಯೋ ದೆತ್ತಿತ್ತೆ ಅಂಚ ಒಂಜಿ ಕ್ಲಿಪ್ಪುನು ಆ್ಯಡ್ ಮಲ್ತೀನಿ ಫಿಟ್ಟಿಂಗ್ ಪೂರ ಕರೆಕ್ಟ್ ಇಪ್ಪುಂಡು ಮೇರ್ನ ಪೊಳಲಿದ ಅಲ್ಪನೆ ಇಪ್ಪುಂಡು ಏರಿಗ್ಲ ಸ್ಟಿಚ್ಚಿಂಗ್ ಕೊರ್ರೆ ಇತ್ತನ ಮೇರ್ನ ಅಲ್ಪ ಪೋಲಿ ನನ್ನ ಹಸ್ಬೆಂಡ್ನ ಫ್ರೆಂಡ್ ಸಂತು ಅನ್ನೆ ಸೊ ಮೇರೆ ದುಬೈ ಡುಪ್ಪುನು ಮೇರೆ ನಾನು ಇಲ್ಲೊಕ್ಕಿಲು ಪೋತೀನಿ ಮಸ್ತ್ ಖುಷಿ ಆಂಡ್ ಅರೆಲ್ಲ ತೂದು ಬಾರಿ ಪೊರ್ಲುಡು ಇಲ್ಲು ಕಟ್ಟುದೆರ್ ನನ್ನ ಸೆಟ್ಟಿಂಗ್ ಪೂರ ಆದ್ ತೂವೊಡು ಬಾರಿ ಪೊರ್ಲಾವು ಅಂಚಾದ್ ವಿಡಿಯೋ ಜಾಸ್ತಿ ತೆಪ್ಪೆರಾಯ್ಚಿ ದೆತ್ತಿನಾತೆ ಯಾನ್ ಕ್ಲಿಪ್ಸ್ನ ಆ್ಯಡ್ ಮಾಡ್ತದೆ ತೂಲೆ ಇಂಕುಲು ಇಲ್ಲೊಕ್ಕೆಲು ಪೋದು ಬತ್ತ ಮಸ್ತ್ ಖುಷಿ ಆಂಡ್ ಅಲ್ಪ ಪೋದು ಅಂಚೆನೆ ವಿಡಿಯೋ ಜಾಸ್ತಿ ದೆಪ್ಪರೆ ಆಯ್ಜಿ ಆಂಡಲ ಮಲ್ಲ ಇಜ್ಜಿ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಟ್ರಾವೆಲ್ ಆಂಡ್ ವಿತ್ ಫ್ಯಾಮಿಲಿ ಬುಕ್ಕೊಂದಾದ ಪಂಡ ನಮ್ಮ ಚಾನಲ್ಗೆ 1K ಸಬ್ಸ್ಕ್ರಿಪ್ಷನ್ ಕಂಪ್ಲೀಟ್ ಆತುಂಡು ನನಾತು ಸಬ್ಸ್ಕ್ರಿಪ್ಷನ್ ಆವೊಂದು ಮಸ್ತ್ ಆಸೆ ಉಂಡು ದಯಮಲ್ತದು ಏರ್ ಮಾತ ಚಾನಲ್ನ ತೂವೊಂದುಲ್ಲರ ಒಂಜಿ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚೆ ಸಬ್ಸ್ಕ್ರಿಪ್ಷನ್ ಮನ್ಪ್ಲೆ ಪನ್ನೊಂದು ಇನ್ನಿತ ವೀಡಿಯೋನ ಇಡೆಗೆ ಎಂಡ್ ಮಂತಂದಿಲ್ಲ ಅಡೆ ತನಕ ಟಾಟಾ ಬಾಯ್ ಬಾಯ್ ಪನ್ನೊಂದು ಟೇಕ್ ಕೇರ್.